ನಮ್ಮ ಹಿರಿಯರು ಈ ಮಣ್ಣಡು ಈ ಕಂಬುಲದ ಕೂಟನು ಎಂಚ ಸುರು ಮಲ್ದೇರು, ದಾಯ ಸುರು ಮಲ್ದೇರು ಎಂದು ಪನ್ನಗ ಆನಿದ ಕಾಲೋಡು ಅಕಲು ಲೋಕೋಗು ನುಪ್ಪು ನಾಡ್ದಿನಂಚಿನ ಆ ಪೊರ್ತುಡು ಸಾರಬಿದ ಬಿತ್ತು ಬಾರೆ ಬಂಗ ಬಾರದ ತೇರು ಕಂಗು ತಾರದ ತೂಂಕನದ ಸುಯಿಲನು ತೆರೆಯೊಂಡೇರು. ಪಂಚವರ್ಣದ ಈ ಪಂಚೋಡಿ ಮಣ್ಣುಡು ಪಂಚವಿಧ ಧಾನ್ಯೊಲಿನ ಬೆಜಿಬತ್ತಿಯರು. ದಪ್ಪರೆ ಇರುಬೋರಿ ಬೊರಿಯರ ಎರ್ಮೆ ಬೆತ್ತ ಕಟ್ಟಿಯರು. ಅಂಬಿ ನೀರು ತಂತೇರು, ಗೋರು ಗೊಬ್ಬರ ಮಂತೇರು. ಮಿತ್ತು ಸ್ವಾಮಿ ತಿತ್ತು ಭೂಮಿನಿ ಎನ್ನೊಂದು ಒರ್ಬೆಲು ಪಿತ್ತು ಪಾಡಿಯರು, ಉಲೆ ಸೆಲೆ ಮಂತೇರು. ಓಡಿಡ್ದು ಕೊಟ್ಟಾರ ಮುಟ್ಟ ಬೆನ್ನಿ ಬೆಂದೇರು. ಮರಿಯಲೋಡು ಕೀರಿ ಕಡಿದು ಬರ್ಸ ಬರ್ಪಿನಂಚಿನ ಪೊರ್ತುಡು ಬಂಜಿಗೆ ಬಂಗು ಗಾತ್ರ ಬೈದತ್ತದ ಬೈತರಿತ ತೆಲಿಪರಿಯರು. ಬಂಗಾರದ ಕುರುಟು ನಂಚಿನ ಅರಿತ ಮುಡಿ ಕಡಿದು ಊರೇ ಇಲ್ಲದ ಕುತ್ತಟ್ಟಗು ತುಂಬುಡ್ದು ಪಾಡಿಯರು, ಲೋಕಗು ನುಪ್ಪು ನಾಡಿಯರು. ಅಂಚಿತ್ತಿನ ನಮ್ಮ ಹಿರಿಯರು ಕುರ್ಚಿದಿನಂಚಿನ ಮಣ್ಣು, ಬೆಂತಿನ ಮಣ್ಣು, ಲೋಕೋಗು ನುಪ್ಪು ನಾಡಿದಿನಂಚಿನ ಆ ಕಾಲೋಡು ಶುರುವಾದಿನಂಚಿನ ಈ ಕಂಬುಲದ ಕೂಟ ಒಂದು ನಮ್ಮ ತುಳುವೇರ್ನ ಕೆಸರದ ಗೊಪ್ಪುದ ಕೂಟ ಅತ್ತ. ಒಂದು ನರಮಾನ್ಯ ಬದುಕದ ಉಸುರುದ ಉಸುರದ ಕೂಟ. ಒಂದು ಎಪ್ಪಗುಲ ಉಂತರೆ ಬಲ್ಲಿ ಒಂದು ಉಂತುಡು ಉಂದಂಡ ನಮ್ಮ ತುಳುನಾಡುದ ಜನಕುಲ್ನ ಉಸುಲು ಉಂತಿಲೆಕ್ಕ ಎಂದು ಪಟ್ಟುಡು ಪಟ್ಟೊಂದು ನಮ್ಮ ಈ ವರ್ಮ ಮಾಗಡೆದ ಸರ್ವ ಸತ್ಯಲು ಈ ಕೂಟಗೂ ಆಶೀರ್ವಾದ ಮಲ್ಪಡು. ಇನಿ ಎಲ್ಲರ ಯಜಮಾನ್ರೆ ಕಂಬಳದ ಅಭಿಮಾನಿ ನಕಲು ಕೂಡೊಂದು ಆನಿದ ಕಾಲೋಡು ಲಿಂಬೆದ ಪುಳಿತ್ತ ಮಾನಾದಿಗಡೆ ನಡೆದಿನಂಚಿನ ಈ ಕೂಟ ಇನಿ ಬಂಗಾರದ ಲಿಂಬೆದ ಪುಳಿತ ನಡಪುಡಂಚಿನ ಆ ಒಂಜಿ ಯೋಗ ಭಾಗ್ಯ ಪುಣ್ಯ ಈ ವರ್ಮ ಮಾಗಡೆದ ಜನಕುಲೆಗೆ ಬೈದಿನಂಚಿನ ಈ ಪೊರ್ತುಡು ನಡೆದಿನಂಚಿನ ಮಾನಾದಿಗೆ ಆನಿದ ಅಮರು ಬಿರುವ ಬೀರರು ಕಾಂತಾಬಾರೆ ಬೂದಾಬಾರೆ ನಕಲ್ನ ಆ ಚಾವಡಿದ ನಡೆಟ್ಟು ಕುಲ್ದಿನಂಚಿನ ಆ ಅರಸುಲ್ನ ಆ ಒಂಜಿ ಆ ಚರಿತ್ರದ ನೆಂಪು ನೀ ಪೊರ್ತುಡು ಅರಸು ದುಗ್ಗಣ್ಣ ಸಾವಂತೇರ್ನ ನೆಂಪುನು ಮತ್ತೊಂದು ಈ ಕಂಬಳಗು ಶುಭನು ಹಾರೈಸೊಂದು ಎನ್ನ ಮಾನಾದಿಗದ ಮದಿಪುಡ್ದು ಅಗತ್ತೊಂದಿಲ್ಲ ಅಗತ್ತೊಂದಿಲ್ಲ.